ತ್ಯಾಜ್ಯ ವಿಲೇವಾರಿಗೆ ಬಂದು ಮಂಗಳೂರು ಮಹಾನಗರ ಪಾಲಿಕೆಲ ಪ್ರತಿ ವರ್ಷ ಕೋಟ್ಯಾಂತರ ರೂಪಾಯಿ ಕಾಸು ವ್ಯಯಿಸೊಂದುಂಡು. ಮೂಜಿ ತಿಂಗುಲ್ದ ಪಿರವು ಕೇಂದ್ರ ಸರ್ಕಾರದ ಸ್ವಚ್ಛ ಭಾರತ್ ಮಿಷನ್ದ ಅಡಿಟ್ ಮಂಗಳೂರು ಮಹಾನಗರ ಪಾಲಿಕೆ ತ್ಯಾಜ್ಯ ವಿಲೇವಾರಿಗೆ ಬಂದು 107 ಎಲ್ಯ ವೆಹಿಕಲ್ 30 ಟಿಪ್ಪರ್ 14 ಕಾಂಪ್ಯಾಕ್ಟರ್ ಒಟ್ಟಿಗೆ 153 ಗಾಡಿಲೆನ್ ಖರೀದಿ ಮಂತಿತ್ತಂಡು. ಖರೀದಿ ಮಂತದು ಚಾಲನೆ ತಿಕ್ಕುದು ಸದ್ಯಗೂ ಮೂಜಿ ತಿಂಗೋಲ್ ಖರೀದುಂಡು. ಅಂಡ ಓ ಗಾಡಿಲ ಸಾದಿಗೆ ಬೈತಿಜಿ ಅವು ಬುರ್ದು ಕರಿನ ಮೂಜಿ ತಿಂಗಳುರ್ದು ನಗರದ ಮಣ್ಣಗುಡ್ಡ ಬೊಕ್ಕ ಬೈಕಂಪಾಡಿಡು ಗಾಡಿ ಉಂತದೆರ್. ಇಂಚ ಉಂತದಿನ ಗಾಡಿಲು ಮಣ್ಣು ಪತ್ತದು ಪೋತುಂಡು. ರಂಗ್ ಮಾಜೊಂದುಂಡು, ನೀರು ಉಂತದು ಉಮಿಲು ಪುಟ್ಟೊಂದುಂಡು, ಬ್ಯಾಟ್ರಿಲು ಹಾಳಾವೊಂದುಂಡು. ಅಂಡ ಮಹಾನಗರ ಪಾಲಿಕೆ ಮಾತ್ರ ಪಾತಿರಂದೆ ಮನಿಪಂದೆ ಕುಲ್ದುಂಡು. ಮಂಗಳೂರು ಮಹಾನಗರ ಪಾಲಿಕೆ ವರ್ಷಗೂ ಕೋಟ್ಯಾಂತರ ರೂಪಾಯಿ ವಹಿಸದು ಮುಂಬೈ ಮೂಲದ ಖಾಸಗಿ ಕಂಪನಿಗೆ ಕಜವ್ ವಿಲೇವಾರಿದ ಗುತ್ತಿಗೆ ಕೊರ್ದಿತ್ತಂಡು. ಅಂಡ ಒಂದು ಮಲ್ಲ ಮಟ್ಟದ ನಷ್ಟ ಪಂದು ಪಾಲಿಕೆನೆ ಕಜವ್ ವಿಲೇವಾರಿಗೆ ಕಾರ್ಯಯೋಜನೆ ರೂಪಿಸದು ಗಾಡಿದೆ ತಂದುಂಡು. ಐತ ನಿರ್ವಹಣೆಗೆ 1 ವರ್ಷದ ಅವಧಿಗೆ ಟೆಂಡರ್ಲೆತ್ತಿತ್ತದು ಐನು ರಾಜ್ಯ ಸರ್ಕಾರ ನಿರಾಕರಿಸದು ಇತ್ತಂಡು. ಇಂಚಾದು ಇತ್ತ ಖಾಲಿ ಚಾಲಕೆ ಬೊಕ್ಕ ತ್ಯಾಜ್ಯ ಸಂಗ್ರಹ ಕೆರೆನು ಮಾತ್ರ ಗುತ್ತಿಗೆ ಆಧಾರಡು ಪಾಲಿಕೆನೆ ನಿಯೋಜಿಸದು ಬೇಲೆ ಶುರು ಮನ್ಪುನ ತೀರ್ಮಾನ ಮಂತದುಂಡು. ನನ್ನ 15 ದಿನದ ಉಲಾಯಿ ಗಾಡಿಲು ಬೇಲೆ ಶುರು ಮನ್ಪೆರೆ ಉಂಡು ಪಂದು ಪಾಲಿಕೆ ಅಧಿಕಾರಿಲು ಪಂತೆರ.